ಶುರುಕಾದ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ನಮಸ್ಕಾರ ಮಾತೆರೆಗ್ಲ ಇನ್ನಕ್ಕೆ ಮತ್ತು ತಿಂಡಿ ತಿಂದಾರ ಯಾನೈನಿ ತಿಂಡಿ ತಿಂದು ಇತ್ತ ಒಂಜಿ ಮದ್ಮೆಗೊಂದು ಪಿದಾಡ್ದೆ ತೊಲೆ ಮದ್ಮೆ ಪೋದ್ ಬರ್ಕರ್ ಅಡ್ಡು ಮದ್ಮೆದಾಗ ಹಾಕಜುಂಡು ಅಂಚ ಒಂಜಿ ಪೋದ್ ಬರ್ಕಂತ ಹಾಯ್ ಹಲೋ ನಮಸ್ತೆ ಮಾತೆರ್ಲ ಎಂಚೊಲ್ಲರು ಯಾನು ಹುಷಾರುಲ್ಲ ಯಾನಿನಿ ಮದ್ಮೆ ಪೋಯಿಂದು ಪಿದಾಡೊಂದುಲ್ಲೆ ಮದ್ಮೆಗ ನಿಕಲ್ಡ ಪಾತೆರನ ಟೈಮ್ ಇಜ್ಜಿ ಆಂಡಲ ಇನ್ನು ಒಂಜಿ ಪಾತೆರ್ದು ಬೊಕ್ಕ ಮದ್ಮೆ ಪೋದು ಬರ್ಕಂದು ಪಿದಾಡೊಂದುಲ್ಲೆ ಬೊಕ್ಕ ಇನ್ನು ಒಂಜಿ ರಡ್ಡು ಮದ್ಮೆಂದು ಒಂಜಿ ಮಹಾವೀರ ಭವನಡು ಬೊಕ್ಕೊಂಜಿ ವೀರಮಾರುತಿ ದೇವಸ್ಥಾನ ಕೋಟೆ ಬಾಕಿಲು ಒಂಜಿ ಮದ್ಮೆ ಪೋದು ಮದ್ಮಲಲ್ಲು ಮತ್ತು ಎಂಚೊಲ್ಲೆರು ತೂಕ ರಡ್ಡು ಕೊಡಿದಲ್ಲ ಒಂಜೇ ವೀಡಿಯೋಡು ಪಾಡುವೆ ಬೊಕ್ಕ ಎಂಚೊಲ್ಲರು ಮಾತ ಎಣ್ಣೆ ಅರನಿಕುಲು ಅತ್ತ ನನ್ನ ಬರ್ಪುಜಲು ವೀಡಿಯೋಡೊಂದು ನನ್ನ ಬರಂದೆ ಕುಲ್ಲು ಜಾನ ನಿಕಲ್ಡ ಪಾತೆರ್ಜುಡ ಎಂಕಲ ಬೇಜಾರಾಪುಂಡು ನನ್ನ ಟೈಮ್ ಇಜ್ಜಿ ನೆಟ್ಟ ಹತ್ರ ಪಾತೆರ್ದಿಜ್ಜಿ ಬೊಕ್ಕ ವೀಡಿಯೋ ಪಾಡ್ನ ಬುಡ್ಪುಜಿ ಪಾಡ್ನ ವೀಡಿಯೋನ ತೂಲೆ ಮಾತೆರ್ಲ ಕಮೆಂಟ್ ಮಲ್ತಂಡ ಎಂಕಲ ಒಂಜಿ ವೀಡಿಯೋ ಪಾಡೋಡು ಮನಸ್ಸಾಪುಂಡು ಏತ ಟೈಮ್ ಇಜ್ಜಿಡಲ್ಲ ಒಂಜಿ ಅಡ್ಜಸ್ಟ್ ಮಲ್ತು ಎಂಚಂಡಲ್ಲ ಪಾಡುವೆ ಅಂಚ ನಿಕಲ್ಡ ಎಂಕ್ ಮಸ್ತ್ ನಿಕಲಿನ ಮಾತ ಎನ್ನೊಂದುಂಡು ಪಂಡ ಮಸ್ತ್ ಸಮಯ ಆಂಡತ್ತೆ ವೀಡಿಯೋ ಪಾಡೋಡು ನಿಕಲ್ನ ಮಾತ ಕೇನೋಡು ಪಾತರ ಕೇನೋಡೊಂದು ಅಂಚ ಬೊಕ್ಕ ಮಾತೆರ್ಲ ಎಂಚೊಲ್ಲಾರು ಪನ್ಲೆ ಇನ್ನು ಒಂದು ಮದ್ಮೆ ಪೋಯಿ ಅಂಜಾಡ ಪೋದು ಬರ್ಕನೆ
ಮಹಾವೀರದ ಮದ್ಮೇಲೆ ಮುಗೀತದೆ ವೀರಮಾರುತಿ ದೇವಸ್ಥಾನ ಮದ್ಮೇಲೆ ಬರ್ತಾ ಇತ್ತೆ ಒಂದು ಎದುರುದ ಎಂಟ್ರೆನ್ಸ್ ಸ್ವಲ್ಪ ಮಾತು ಎದುರು ಕೊಟ್ಟದೆಪ್ಪರ ನಿಂತಿದ್ದಾರೆ ಅಂಚೆ ಜನ ಮಾತಾಗತ್ತಿದ್ದಾರೆ ದಾಯ ಬನ್ನಾಗ ಎಂಕುಲು ಅಲ್ಪ ಮುಗೀತದಿಡೆ ಬತ್ತಿನ ಕಂಚಾಗ ಕಾರ್ಗಷ್ಟು ಪುರಾವಣ ಉಂಡು ಯಾನಂಚೆ ಬತ್ತಿ ಸತ್ತಿಗೆ ಒಂದು ಪೋದು ಮದ್ಮಲೆ ವಿಶ್ಮಂತ ಬರ್ರಂದು ಪೋಂದಿಲ್ಲ ಅಂಚೆ ಇತ್ತೆ ಪೋದು ನಮ್ಮ ವಿಶ್ಮಂತ ಬರ್ಕ ಸರಿ ಸರಿ ರೆಡಿ ಆಲೆ ಮುಂದಲೆ ಮುಂದಲೆ ಎನ್ನ ಕೈ ಹಿಡ್ದು ಮೊಬೈಲ್ದೆ ತಂದು ಅಕ್ಲು ವೀಡಿಯೋ ಮಲ್ತಾರೆ ಅಂಚದು ಎನ್ನ ಫೋಟೋ ಎಲ್ಲ ಬರ್ತದೆ ಎದುರು ಬಂದದ್ದು ಎರಡು ಸ್ಟೆಪ್ ಮಾಡಿದ ಓಕೆನಾ ಲೈಫ್ ಇಸ್ ಎಂಜಾಯ್
Thank you.